ಏರ್ ಪೂರ ಫಸ್ಟ್ ಟೈಮ್ ತಗೊಂದುಲ್ಲಾರ ಲೈಕ್ ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್. ಕಾಂಡೆ ತಿಂಡಿಗೆ ಓಟ್ ದೋಸೆ ಮಂದಿತ್ತೆ. ಇತ್ತೆ ತಿನ್ನೋಡು. ಪೇರ್ಲೆ ಉಂಡತ್ತಲ್ಲ. ಹ್ಞೂ, ಕಾಯ್ ಕಾಯ. ಹಾಂ, ಇಜ್ಜಾ? ಹಾಂ, ನೋಡಿ ಪೋಂಡು. ಮೆಲ್ಲ ಮೆಲ್ಲ, ಸ್ಲೋಲಿ. ಓ, ಪೇರ್ಲೆ ಅಂಚೆ ತಿಪ್ಪಿನ. ಓ ಬಾಬು, ಪೂರ ಗೊತ್ತಾತನು. ಬಾಬು ಸ್ಟ್ರಾಂಗ್ ಆತಾರ ಇತ್ತೆ. ಹಾಂ, ಮಮ್ಮ ಕೊಂಚ ದೆತ್ಕೊರ್ಲೆಗೆ ಪೇರ್ಲೆ ತುಕ. ಹಿಂಗೆ ಗೊತ್ತೇಜಿ ನಾಡ್ಲೆ. ಹ್ಞೂ, ವಾ, ಏ ಅವು ಕಾಯಿ. ಹ್ಞೂ ಹಾಂ, ಎಂಕುಲ ಬೇಕಿತ್ತುಂಡು. ಇದಕ್ಕೆ ಒಂದು ಇಚ್ಚಾರತ. ಹ್ಞೂ, ಓಲುಂಡು ಎಂಕ್ ತೂಜುಂಚಿ. ಮೆಲ್ಲ ಮೆಲ್ಲ ಸ್ಲೈಡ್. ತೋಜಲ ಎಂಕ್ ಕೋಲುಡು. ವಾ, ಬನಾನಾ ಒಂದತ್ತ? ಒಂದು ಬನಾನನೇ. ಏನು ಬನಾನ ಹತ್ತಂದೆ ನೆನಪು ಇರಿಗೆ. ಎಂಚ ಗೊತ್ತಾಪುಂಡು ಒಂದು ಪೂರ ಬನಾನ ಪಂದ್? ಹ್ಞೂ ಅಪ್ಪು, ಇರಿಗೆ ಎಂಚ ಗೊತ್ತಾಪುಂಡು ಒಂದು ಪೂರ ಬನಾನ ಪಂದ್? ಹಾಂ, ಫ್ರೂಟ್ಸ್ ತೂದೊಂದು ಗೊತ್ತಾಪುಂಡು ಇರೆಗ್. ಇರೆಗ್ ಏರ್ ಪೂರ ಕಲ್ಪವನೊಂದು ಬನಾನ ಪಂದ್? ಜೋಕುಲು ಇಪ್ಪುನಾಗ ಕಲ್ತಿನ ಇರು. ಓ, ಅಂದ. ಹಾಂ ಹ್ಞೂ, ಅವಳುಂಡ ತುಕ, ಮೂಲುಂಡ ತುಕ. ಮೆಲ್ಲ ಮೆಲ್ಲ, ಸ್ಲೋಲಿ. ಒಂದು ಮೆಲ್ಲ ಪೋಲೆ ಇರು. ಹ್ಞೂ, ತಿಂಡಿ ತಿಂದಾರ ಇರು? ಯಾವುದು ತಿಂಡಿ? ಒನಸ್ಸಾ? ಓಮ್ಮ, ಒನಸ್ ಮಂತಾರ ಇರು. ಹ್ಞೂ, ಪೊಲೆ ಪೊಲೆ ಪೊಲೆ, ಸೀದಾ. ఉందా? ಪುಯ್ ಪುಯ್ ಪುಯ್, ಬೇಗ ಪುಯ್, ದೊಂಬುಂಡು. ಹ್ಞೂ ಹ್ಞೂ ಹ್ಞೂ, ಚಿಕ್ಕದ ಕೋರಿ ಮಮ್ಮ ಪೊರವಲ್ಲರನ. ಹ್ಞೂ, ಕೋಲ್ ಪತ್ತೊಡ್ಚೆ ಚೆಕ್ ಪೂಡ್ಗೆ ಅಪ್ಪುಂಡು ಪಾಪ. ಪೂಡ್ಗೆ ಪೂಜೆ. ಹ್ಞೂ, ಓಕೆ, ಅಟ್ಯಾಕ್ ಮನ್ಪುಂಡು. ಪುಯ್ ಪುಯ್ ಬೆಲೆ. ಇರ್ದಾದಲ್ಲ ತೊಂದರೆ ಪೊಪ್ಪುಜಾರ. Come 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 come. ಓಯ್, ಮೆಲ್ಲ, ಸ್ಲೋಲಿ. ಅಯ್ಯೋ, ತೂ ಒಂದು ಪೋಡಿರು, ಸ್ಲೋಲಿ. ಅಂದ ಯಾಕೆ ಪನ್ಪಿನ್ ಸರಿ ತಿನ್ನೋಡಪ್ಪ. ಇರು ಸ್ಟ್ರಾಂಗ್ ಅಪ್ಪ. ಇರ್ದಾದ ತಿಂಪುಜರ್ ಮಗ ಎಂಚ ಸ್ಟ್ರಾಂಗ್ ಅಪ್ಪ. ವಾ, ಒಂದಟ್ಟೊಂಜಿ ಮಲ್ಲ ಪೆರ್ಲೆ ಉಂಡಪ್ಪ. ಎಂಕ ಎಂಕ? ಓ, ಅವಳು ಹೆಂಗ ತೋಜೊಂದುಂಡು. ಹ್ಞೂ, ಈಗ ಪೋಲ್ ಮಿಸಿರ್ತೀನಿ ನನ್ನ ಪಾಪ. ಮೂಲೆ ದಾದ ಪೋಖ್ರಿ ಬರ್ತಾರ ಪೂಜಾರೆ. ಹಾಂ ದಾದಾ, ತಿಕ್ಕೊಂದಿಜ್ಜಾ? ಇರು, ಬಿಗ್ ಬಾಯ್ ಆತಿಜಾರಂಡ ಎಂತ ದಾದಂಡ ಉಮಿಲುಂಡ. ನಾಯಿಗಂಜಿ ಏತ್ ನಿಯತ್ತುಂಡು ತುಲೆಗೆ. ಇತ್ತೆ ಈತ್ ಜೋರುಡ ನಿದಿರ್ದುಂಡು. ರಾತ್ರಿ ಇಡೀ ಬೇಲೆ ಮಂತೊಂದಿಪ್ಪುಂಡತೆ. ಅಂಚ ಜೆಪ್ಪುಂಡು ನಾಯಿ. ಇತ್ತೆ ನವನ ಬೇಲೆದಲ್ ಪೋನಾಗ ತುಲೆಗೆ ಅಲೆನ ಇಲ್ಲ ಮುಟ್ಟ ಪೋದು ಬುಡ್ದು ಬರ್ಪುಂಡು. ಎಂಕ್ಲೆಗ್ ಆಶ್ಚರ್ಯ ಆಪುಂಡು, ಡೈಲಿ ಹೆಂಗೆ ಚೆಕ್ ಮನ್ಪುನು. ಸೀದಾ ಆತ್ ಜೋರು ನಿದೆರ್ದಿತ್ತಂಡ ಲೈಕ್ ಎಂಚ ಗೊತ್ತಾಪುಂಡು ದಾನೆ ಪೋಂಡಿತ್ತೆ ಸೀದಾ. ನನ್ನ ಅಲ್ಲ ಇಲ್ಲ ಚೂರು ದೂರೆಲ್ಲ ಉಂಡು, ಅಲ್ಲೊಟ್ಟಿಗೆ ಪೋಪುಂಡು. ಇಲ್ಲ ಮುಟ್ಟ ಪೋದು ಅಲೆ ಪನೊಂದಿತ್ತಲ್ಲ, ಇಲ್ಲ ಮುಟ್ಟ ಬತ್ತದು ಅವಳು ಅಂಗಳ ಪನ್ಪಿರತ್ತೆ, ಅಡೆ ಮುಟ್ಟ ಬತ್ತದು ಬುಡ್ದು ಸೀದಾ ಪಾರೋಂದು ಬರ್ಪುಂಡು ಇಲ್ಲಾಗ ತುಲೆ ಪೋಂಡಿತ್ತೆ. ನಾನು ಅದನ್ನು ಇಲ್ಲ ಮುಟ್ಟ ಬುಡ್ದು ಬರ್ಪುಂಡು ಸೇಫ್ ಅದು. ಆಶ್ಚರ್ಯ ತುಲೆ ಬತ್ತೆ ನಮ್ಮನ್ನ ಟಾಮಿ ಇಲ್ಲಾಗ ಬುಡ್ದು ಅಲ್ಲೇ ಖುಷಿ ಆಪಿದೆ. ಹಾಯ್ ಎಂಚಲರ್ ಮಾತಿರ್ಲ ಇನ್ನು ಕಾಂಡದ ರೂಟೀನ್ ಪೂರ ಆಂಡ್. ಕಾಂಡ ಏನೋ ಓಡ್ ದೋಸೆ ಮಂತಿತ್ತೆ. ಇತ್ತೆ ಪತ್ಪೆದ ಸಾರ್ದ ಲೆಕ್ಕ ಮಂತೆ. ಬೊಕ ಎಂಕ್ಲೆನಿ ಗುರುವಾರ ದಾದ ತಿನ್ಪುಜ ನಾನ್ ವೆಜ್ ಅಂಚಾಂಡಲ ಫ್ರೈ ಒಂಜಿ ದಾದ ಆಂಡಲ ಬೋಡು. ಆಯ್ಕ ಚೂರ್ಣ ಬರ್ಪುಂಡತೆ ಸುವರ್ಣಗಡ್ಡೆ ಆಯ್ತ ಫ್ರೈ ಮನ್ಪುಗ ಅಂದ್ ಪಿದಾಡ್ದೆ ಇತ್ತೆ. ಜೋರು ದೊಂಬಪ್ಪ ಮಸ್ತ್ ಹೈಟ್ ಬೇತೆ. ಈ ನಮ್ಮನ ಅಪ್ಪನ ಒಂಜಿ ಕಿರಿಕಿರಿಲ್ಲ, ತೆತ್ತಿ ಪೂರ ಪುಡತ್ ಪಾಡ್ದು ಇಲ್ಲ ಅಡಿ ಮಂತಿತ್ತೆ. ಕ್ಲೀನ್ ಮನ್ಪುನಂದು ಇತ್ತು ಪೂರ ತಾಂಡ್ ಕ್ಲೀನ್ ಪೂರ ಆಂಡ್. ಇತ್ತೆ ಅವೇ ಫ್ರೈ ಮನ್ಪೆರ ಅಂದ್ ಬತ್ತೆ. ಆನ ಭಾರಿ ಜೋರತ್ತೆ, ಬೋರ ಪುಂಡ್ಲ ಇಲ್ಲಡ ಅಂಚಿ ಇಂಚಿ ಓಡೆಲ್ಲ ಪೋಯರೆಲ್ಲ ಇಜ್ಜಿ. ಡೀಪ್ ಪೋಕ್ರಿ ಮತ್ತೊಂದು ಫುಲ್ಲು ತುನ ಅಂದು ಟ್ರೈ ಮನ್ಪಿ ಬೋಡಣ್ಣ ಚೂರ್ಣಗ ಅಂತ ಫ್ರೈ ಈಸಿ ದಾಂಡಲ. ತರಕಾರಿಗೆ ಕಚ್ಪು ಪೂರ ಓಕೆ ಓಕೆ ತಿನ್ನನಿ. ಇದನ್ನು ಸೈಡ್ ಡಿಶ್ ಅದು ಮತ್ಕೊಂಡ ಮಾತಾಡಗ್ಲ ಇಷ್ಟೆಲ್ಲ ಹಾಕೊಂಡು ಬೊಕ ಪೂಜೆ ಟ್ರೈ ಮಾಡ್ತಿ. ತಿನ್ಪಿನದಾದ ಭಾಗ್ಯ ಉಂಡು. ಐನೆ ಮನ್ಪೆರ ಪಿನ್ ಪನ್ಪಿನ ಲೆಕ್ಕೆ ತುಲೆ ಚೂರ್ಣ ಫ್ರೈ ಮನ್ಪುಗ ಅಂದ್ ಪೂರ ಪಿದಾಡಿ ತುಲೆ ಚೂರ್ಣನೆ ಹಾಳಾದ್ ಪೋತುಂಡು. ಎಡ್ಡೆ ಇತ್ತಣ್ಣ ಪಿದಾಡಿ ತುನ ಗಟ್ಟಿ ಇತ್ತಣ್ಣ, ಉಲಾಯಿ ಫುಲ್ ಹಾಳಾತುಂಡು. ದಾದ ಆತುಂಡು ಗೊತ್ತಿಜ್ಜಿ. ಫ್ರಿಜ್ ಇಡದಿತ್ತವಲ್ಲ, ಎಂಚ ಗೊತ್ತಿಜ್ಜಿ. ಅಂಚ ಒಂದು ಇತ್ತೆ ಕ್ಯಾನ್ಸಲ್. ನಾನು ಬದನೆ ಫ್ರೈ ಮನ್ಪುಗ ಪಿದಾಡಿ. ಬದನೆ ಈಸಿ ಬಣ್ಣ ತೂಜವೆ. ಓಕೆ, ಒಂದು ಸರಿ ಇಪ್ಪೊಂದು ಎಣ್ಣೆ ಇತ್ತೆ ತೂಕ ಮಸ್ತ್ ಪೊರ್ತಾಂಡ. ಬಾಬು ತೂಜೊಂದಿಜ್ಜೆ, ತೂತ್ ಬರ್ಕಾಯಿ ಓಡೆ ಪೋತೆ ಬಂದೆ. ಇಂಚ ಮಂತೊಂದುಲ್ಲರ ದಾದ ಒಂದು ದಾದ ಓಡೆ ಪ್ಯಾಕ್ ಮಂತೊಂದಿಪ್ಪಿ ನೀರು ಹಾಂ ಓಡೆ ಪೋವೊಂದುಲ್ಲರ ತಿದ್ದಿನಿಲ್ಲಗ್ ಪೋವೊಂದುಲ್ಲರ ಅಜ್ಜನಿಲ್ಲ ಪೋವೊಂದುಲ್ಲರ ಫುಲ್ ಪ್ಯಾಕ ಎಂಚ ಪೋವೊಂದುಲ್ಲರ ಕಾರುಡ ಏರ್ ಪೂರ ಹಾಂ ತಿದ್ದಿ ಅಜ್ಜ ಬರ್ಪೆ ಬಂತಿರುತ್ತೆ. ಇದು ಪೋಪಿನರೈತೆ ಫುಲ್ ಪ್ಯಾಕಿಂಗಾ. ಎನ್ನೊಂದು ಬುಡ್ದು ಪೋಪಾರಪ್ಪ, ಹಿಂಗೆ ಬೀಜರ ಪೊಣ್ಣು. ಹ್ಞೂ ಹಿಂಗೆ ಬೇಜಾರ ಒಂದುಂಡತ್ತ. ಹಾಂ ಅಪ್ಪ ಹಿಂಗೆ ಬೇಜಾರ ಒಂದುಂಡು. ಪೋಂದುಲ್ಲರ ಬಾಬೇನ ಬುದ್ದು ಪೋಂದುಲ್ಲರ ಆಟನಿಲ್ಲಾಗ ಹಿಂಗೆ ಬೇಜಾರ ಒಂದುಂಡು. ಅಪ್ಪ ಪೋಚಿ ಬೋಚಿ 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 ಬೋಚಿ. ಹಿಂಗ ಬೇಜಾರ ಪುಂಡು ಪೋಂಡ. ಅಜ್ಜ ಬಪ್ಪರಿಗೆನಾ ಇಂಚು ಪೋ ಅಜ್ಜನೊಟ್ಟು ಪೂಪರ ಇರ ಮುಗ ಮಮ್ಮ ಪುರ ಬುಡ್ಚೇರ. ಯಾಂ ಬಪ್ಪುಜಿ ಯಾವ ಗುಮ್ಮೋಂಡು ಪೋಡ್ಗೆ. ಹಾಂ ಅಯ್ಯೋ ಬಾಬು ಪೋಂಡ ಬೊಕ ಬಾಬು ಮಾಮ ಪುರ ಏರ್ ಕೊರ್ಪೆರ್ ಬೊಕ ಅಜ್ಜ ತಿದ್ದಿ ಚಿಕ್ಕ ಪುರ ಕೊರ್ಪೆರ್ ಮಾಮಮ್ಮ ದೊಡ್ಡ ಕೊಪ್ಪೆರ ದೊಡ್ಡ ನಟ್ಟಿಗೆ ಇಪ್ಪರಲೆ. ಅಯ್ಯೋ ಎನ್ನ ಬಂಗಾರ ಬಾಬುವೆ. ಆವಪ್ಪು ಪೋದು ಬೇಗ ಬಲ್ಲೆ ಎಲ್ಲ ಪೊಪ್ಪಲ ಮುಲೆ ಇಪ್ಪ ಕಾತೊಂದಿಪ್ಪ ಬಾಬು ಏಪ ಬರ್ಪೇರು ಯಾಪ ಬರ್ಪೇರು ಅಂದ. ನೀವು ಬೈಕ್ ಕಡೆ ಬರ್ಪಾರ? ವಾ ಇರ್ಬೋದು ಬೇಗ ಬಲೆ. ಹಾಂ ಹ್ಞೂ ಓಕೆ ಬನ್ನಿ. ಹ್ಞೂ ಮುಲ್ ಡೈನೋಸರ್ ಪೂರ ಗೊತ್ತುಂಡ ಅಂತೆ ಏನು ಸರಿ ಮಾಡ್ಕೊಂಡು ಹ್ಞೂ ಪಡಿ ಎಂತ ಇಂಚಿ ಬಲ ಸೆಕೆ ಹಾಕೊಂಡು ಪೋಪರಾ. ಓಕೆ, ಇದೆ ಮಾಮ ಪೂರ ಮನ್ಪೆರ ಗೊತ್ತುಂಡ? ಬುಷ ಮನ್ಪೆರ ಪೂರ? ಬುಷ ಮನ್ಪೆರ? ಹಾಂ, ಏನು ಮನ್ಪವೇರು ಬುಷ ಪೂರ? ದೊಡ್ಡ ಮನ್ಪವೇರಾ? ಹಾಂ, ಪೋಲೇವೆ. ಇತ್ತೆ ಪೋಂಡ ಪೊಲೀಸ್ ಅಂಕಲ್ ಇರೆಗ್ ಟಾಪ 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 ಕೊಪ್ಪೆರ್ ಗೊತ್ತುಂಡ? ಹಾಂ, ಇತ್ತೆ ಪೋಂಡ ಪೊಲೀಸ್ ಅಂಕಲ್ ಇರೆ ಟಾಪ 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 ಕೊಪ್ಪೆರ್. ಅಂದ್ ಅಂದ್. ಬಾಯ್ ಬಾಯ್ ಬಾಯ್. ಉಂತುಲೆ ಈಸಿ. ಉಪ್ಪುಲ ಮುಂಚಿಲ ಪಾಡ್ದು ಇಂಚ ಕಲರ್ ತಿನ್ನಾಂಡ್. ಬೊಕ ನೀರು ಪೂರ ದಾಲ ಪಾಡ್ರ ಪೋಡ್ಚಿ. ಈ ಬದನಡೆ ಒಂಚೂರು ನೀರು ಬೊಡ್ಪುಂಡು. ಅಂಚ ಅದೀತೆ ಮಗ ಫ್ರೈ ಮಂತನ. ಡೀಪ್ ಫ್ರೈ ಬೋಡೋಣ, ಡೀಪ್ ಫ್ರೈ ಇಜ್ಜಿಡ ಶಾಲೋ ಫ್ರೈ ಮಂತನಲ್ಲ ಟೇಸ್ಟ್ ಆಪುಂಡು. ಟ್ರೈ ಮಂತೆ. ಕೆಬಿಗ್ ದೀಪಿನತ್ ಮಾರೆ, ಹಾ, ಅಂಚ. ಹಾ, ವಿಡಿಯೋ ಕಾಲ್ ಅವು. ಮೋನೆ ಮೋನೆ ತೋಜದ, ಹಾ. ಅಂಚ ದಿವನ್ ಪಾತ್ರ. ತೂಲೆ ಅಜ್ಜನ. ಅಜ್ಜಡ ಪಾತಿರಿ ಪಲ್ಲ ಯಾನ್ ಬರೋ ಒಂದುಲ್ಲೇನು. ಬಲೆ ಅಜ್ಜ, ಪಲ್ಲೆ ಬೇಡಪ್ಪ. ಪಾತಿರಿ ಬಲೆ ಅಜ್ಜ, ಪಲ್ಲೆ. ಬಲೆ ಪಲ್ಲೆ ಮನುಷ್ಯಾಂಡ ಹಾಕೀನಿ. ದಾದ ಸ್ಪೆಷಲ್? ಸುಳ್ಳು ಪನ್ಪಿಂದೇಗ ಮಂತೊಂದುಲ್ಲ? ಪಾಪ್ಕಾರ್ನ್ ಮಂತೊಂದುಲ್ಲಾರ? ಓಹೋ ಹೋ ಹೋ, ಏ ಕಳ್ಳ. ಅಟ್ಟಿನ ಮನ್ಪುಗ ಅಂದ್ ಪಿದಾಡಿ ನಮ್ಮನ್ನ ಅಪ್ಪುಗುದ್ದದನ್ನು ಪಾಪ್ಕಾರ್ನ್ ತಿನ್ರ ಮನಸ್ಸಾತಂಡು. ಅಂಚ ಪಾಪ್ಕಾರ್ನ್ ಕೊನ್ಲ ಅನ್ಸುರು ಅಂಡ್. ಅಂಚ ಪಾಪ್ಕಾರ್ನ್ ಮಂತೆ. ವಾವ್, ಎಷ್ಟು ದೊಡ್ಡ ಡ್ಯಾನ್ಸ್ ಕಲ್ತದಿರಪ್ಪು. ಹಾಂ, ಮನ್ಪಿ. ವಾವ್, ನಲ್ಲ ಒಂಚೂರು ಡ್ಯಾನ್ಸ್. ಮೆಲ್ಲ ಮೆಲ್ಲ. ಕಣ್ಣ ಮುಚ್ಚಾಲೆಂಚನೆ ಗೊಬ್ಬುಗ ಅಂದ್ ಸ್ಲ್ಯಾಬ್ದ ಮೆತ್ತಲ ತಂಪೋಯೆ. ಗೊಬ್ಬು ಒಂದಿತ್ತ ಚೂರು ಎನ್ಲ ಎಲ್ಲ. I first time ಇಂಚಿನ ಗೊಬ್ಬು ತೂಪಿನಿ. ಐಕ್ ಗೊತ್ತಿಜ್ಜಾಂಡ್ ಇಂಚ ಗೊಬ್ಬೊಡೊಂದು. ಐಕ್ ಗೊತ್ತಾತಜಿ. ಅಂಚ ಇಂಚಿ ಬಂದು ಒಂಚೂರು ಕಲ್ಪತ್ ಕೊರಿಯೆ ಯಾನ್. ಬೊಕ ಎಂಕ್ ಒಂಚೂರು ಪೋಡಿಗೆ ಸುರು ಆಂಡ್. ನನ್ನ ಟೈಟ್ ಮಂದ್ ಕಟ್ಟೊಂದು ಸ್ಲ್ಯಾಬ್ದ ಮಿತ್ತ ದಾದಾಂಡ ಇಂಬೆ ತಿರ್ತ್ ನಿಲ್ಕಂಡ ಪಂದ್ ಪೋಡಿಗೆ ಆವೊಂದಿತ್ತುಂಡು. ಅಂಡಲ ಐಕ್ ಇಂಚ ಗೊಬ್ಬೊಡುದಾಯ್ಗ್ ಒಂಚೂರ್ಲ ಗೊತ್ತಾವೊಂದಿಜ್ಜಾಂಡ್. ದಾದಪ್ಪ ನಮ್ಮಮ್ಮ ಕಣ್ಣು ಮುಚ್ಚೊಂದಿರು ಓಡ್ಸವರು ದಾದ ಮನ್ಪುಗ್ಲ ಅರ್ಥ ಆವೊಂದಿಜ್ಜಾಂಡ್. ಈಗ ಚೂರು ಚೂರು ಕಲ್ಪಾಯೆ. ಈಗ ಸ್ಲ್ಯಾಬ್ದ ಮಿತ್ತಡ್ದು ತಿರ್ತಲ ತೊಂಬತ್ತೆ. ಇಂಕೊಂಚೂರು ಪೋಡ್ಗೆ ಆಂಡ್. ನನ ಇಂಬೆ ಓಲು ಇಂಕ್ ತಿರ್ತು ಪೂರ ತೂಂಡ ಮೀನಿ ಪಂದ್. ಇತ್ತೆ ತಿರ್ತು ಗಾರ್ಡನ್ ಇಂಚನೆ ಗೊಬ್ಬೊಂದುಲ್ಲ. ಇತ್ತೊಂಚೂರು ಐಗ್ ಅಂದಾಜಾಂಡ್ ಇಂಚ ಗೊಬ್ಬುನು ಪಂದ್. ಅಂಚ ಅದು ಚೂರು ಚೂರು ಟ್ರೈ ಮಂತೊಂದಿತ್ತೆ ಇಂಚ ಗೊಬ್ಬುನು ಪಂದ್. ಒಂಚೂರು ಒಂಚೂರು ಇಂಟ್ರೆಸ್ಟ್ ಪೋಂದಿತ್ತುಂಡು. ಮಧ್ಯಾಹ್ನ ಅಂಬದೊಟ್ಟು ಗೊಬ್ಬುಗ ಅಂಚ ಇಂಚ ಅಂದಿತ್ತೆರ್. ಅಂಚ ಇಂಚ ಮಂತ್ ಎಡ್ಡೆ ಮಂತ್ ಗೊಬ್ಬೊಂದಿತ್ತ, ಖುಷಿ ಆವೊಂದಿತ್ತಂಡು. ಒಂದು ಪೂರ ನಮ್ಮನ ಚೈಲ್ಡ್ಹುಡ್ ಮೆಮೊರೀಸ್. ಇತ್ತೆರ ಜೋಕುಲು ಪೂರ ಗೊಬ್ಬರು ಅಂಡಲ ಕಮ್ಮಿ ಆತುಂಡು ಜೋಕುಲು ಇತ್ತೆ. ಇತ್ತೆ ಜೋಕುಲೆಗ್ ನಾಡ್ರ ಮಸ್ತ್ ಮಸ್ತ್ ಜೋಕುಲು ತಿಕ್ಕುನನೆ ಅಪರೂಪ ಆದ್ ಪೋತೆರತೆ. ಅಂಚಾದ್ ಒಂಜೊಂಜಿ ಜೋಕುಲು ರಡ್ಡ್ ಇಪ್ಪುನಗ ದಾದ ಗೊಬ್ಬುವ ನಾರ್ಮಲ್ ದಾದನ ಬೇತೆ ಗೊಬ್ಬುವ. ಅಂಚ ಉಂದು ಬಾಬು ಒಂಚೂರು ಖುಷಿ ಆಯಿನೆಕ್ ಉಂಡು ಉಂದು ಗೊಬ್ಬುಗ ಗೊಬ್ಬುಗ ಯಾನ್ ಪನ್ಪೆ ಅಂಚ ಇಂಚ ಪನೊಂದಿತ್ತೆ. ಐಗ್ಲ ಮೆಲ್ಲ ಅಂಚನೆ ಕಟ್ಟಿ ತೂಕ ದಾದ ಮನ್ಪುವೆ ಪಂದ್ ಹೇಗ್ ಚೀಟಿಂಗ್ ಮಂತೊಂದಿತ್ತೆ. ಆಂಡಲ ಗೊಬ್ಬು ಗೊತ್ತಾಂಡ್ ಮಾತ್ರ ಲಾಸ್ಟಿಗೆ ಎಂಚ ಗೊಬ್ಬೊಡು ಪಂದ್. ಟಾಮಿಲ ಬತ್ತಂಡ್ ಸೇರುಂಡು ನಮ್ಮನೊಟ್ಟಿಗೆ. ಟಾಮಿಲ ಗೊಬ್ಬು ರೆಡಿ ಆಂಡ್ ಅವ್ಲ. ಅಂಚ ಗಮ್ಮತ್ತಾಂಡ್ ಬಯ್ಯ ಗೊಂಜಿ ಟೈಮ್ ಪಾಸ್. ಇತ್ತೆ ಬೊಕ್ಕ ಒಲ್ಲ ಪೋಯೆರೆಲ ಇಜ್ಜತೆ ಇಂಚನೆ ದಾದಾಂಡ ಗೊಬ್ಬು ಇಲ್ಲಡೆ ಬೂರೊಂದು ಲಕ್ಕೊಂದು ಗೊಬ್ಬೊಂದು ಇತ್ತೆ ಖುಷಿ ಆವೊಂದಿತ್ತುಂಡು ಆಯೆಗ್. ಟಾಮಿಲ ಜೋರು ಇತ್ತಂಡ ಯಾನ್ ಪೂರ ಗೊಬ್ಬುನ ಬರೊಂದಿಜ್ಜಾಂಡ್ ಬಾಲೆದ ದಾಂಡ ಗೊಬ್ಬುನಗ ಬೇಗ ಬೇಗ ಬರೊಂದಿತ್ತಂಡ ಅವ್ಲ ಗೊಬ್ಬೆರೆ. ಯಾನ್ ಏತ್ ಲೆತ್ತಂಡಲ ಬರೊಂದಿಜ್ಜಾಂಡ್ ಅವು. ಆಯನೊಟ್ಟಿಗೆ ಬಾರಿ ಎಡ್ಡೆ ಟಾಮಿಗ್. ಅಂಚ ಬಾಲೆ ಬತ್ತಂಡ ಬಾಲೆ ಮಿನಿ ಕಣ್ಣು ಕಟ್ಟಂಡ ಬರೊಂದಿತ್ತಂಡ್ ಟಾಮಿ. ಗೊಬ್ಬೆ ಗಮ್ಮತ್ತಾಂಡ್. ಜೋಕ್ಲೆನೊಟ್ಟುಗು ಎಂಕಲ್ಲ ಚೂರು ಇಂಚನೆ ಟೈಮ್ ಸ್ಪೆಂಡ್ ಮಂತಂಡ ಎಂಕ್ಲೆಗ್ಲ ಒಂಚೂರು ರಿಲ್ಯಾಕ್ಸ್ ಆಪುಂಡು ಬೊಕ ಎಕ್ಸಸೈಸ್ಲ ಆಪುಂಡು ಉಂದೆಟ್ ಪೂರ. ಬೊಕ ಜೋಕ್ಲೆನೊಟ್ಟು ಮಿಂಗಲಾಂಡ ಒಂಜಿ ಬಾಂಡಿಂಗ್ಲ ಆಪುಂಡು ಎಡ್ಡೆ ಪೇರೆಂಟ್ಸ್ನಕ್ಲೆನ. ಇತ್ತೆ ಪೂರ ಪೇರೆಂಟ್ಸ್ನಕ್ಲೆಗ್ಲ ವರ್ಕ್ ಫ್ರಮ್ ಹೋಮ್ ಬ್ಯುಸಿ ಇಪ್ಪುವೆರ್ ಬಾಲೆಗ್ ಪೂರ ಟೈಮ್ ಕೊರ್ರೆ ಆಪುಜಿ. ಇಂಚ ಪೂರ ಏಪಾಂಡಲ ಟೈಮ್ ತಿಕ್ಕಿನಗ ಜೋಕ್ಲೆನೊಟ್ಟಿಗೆ ಇಂಚ ಪೂರ ಗೊಬ್ಬುಂಡ ಜೋಕ್ಲೆನೊಟ್ಟಿಗೆ ಬಾಂಡಿಂಗ್ ಎಡ್ಡೆ ಆಪುಂಡು. ಬೊಕ ಜೋಕುಲು ದಾದ ಇತ್ತುಂಡಲ ಮಲ್ಲೆ ಮಲ್ಲೆ ಆನಗ ಶೇರ್ ಮನ್ಪುವ ನಮನೊಟ್ಟುಗು. ಅಂಚಾದ್ ಎಂಕಲ್ಲ ಅಕ್ಲೆನೊಟ್ಟಿಗೆ ಜೋಕುಲಾದ್ ಬುಡೊಡು. ಅಕುಲು ಎಂಚ ಮನ್ಪುವೆರ್ ಅಂಚನೆ ಅಕ್ಲೆನೊಟ್ಟುಗು ಗೊಬ್ಬೊಂದಿತ್ತುಂಡ ಅಕ್ಲೆಗ್ಲ ಖುಷಿ ಆಪುಂಡು ಎಂಕ್ಲೆಗ್ಲ ಖುಷಿ ಆಪುಂಡು. ಯಾನೊಂಜಿ ಇನ್ಸ್ಟೆಂಟ್ ಆದ್ ಸ್ಯಾಂಡ್ವಿಚ್ ಮನ್ಪುಗ ಅಂಚನೆ ಪಿದಡಿ ಐಕ್ ಒಂಜಿ ಬ್ಲಾಗ್ ಮನ್ಪುಗ ಪಂದ್. ಬೊಕ ದಾದ ಇಜ್ಜಿ ಒಂಜಿ ಬ್ರೆಡ್ ಬ್ರೆಡ್ ಒಂಚೂರು ಗೀ ಪಾಡೊಡು. ಗೀ ಪಾಡಿ ಬೊಕ್ಕ ಚೂರು ಗೀ ಪಾಡ್ಲೆ. ಗೀ ಬಟರ್ ಒವ್ಲ ಆಪುಂಡು ಚೂರು ಟೇಸ್ಟ್ ಇಂಚ ಬೊಕ್ಕ ಫ್ರೈ ಮನ್ಪುಗ. ಒಂಜಿ ನಾಲ್ ದೆತೊನ್ಲೆ ಬ್ರೆಡ್ ಸೈಡ್ಲ ಇಂಚ ಇಂಚ ಪಾಡ್ ದೀಲ ಇಂಚ ಗೀ ಪಾಡ್ಲೆ ನಾಲ್ ಸೈಡ್ಲ. ಅಪ್ಪು ಓಡಿಗ ಇಂಚ ಮಂತ್ ಫ್ರೈ ಮನ್ಪೊಡು. ಅಪ್ಪು ಫ್ರೈ ಮಂತ್ಬೇಕು ತೆತ್ತು ದೀಲ ಅಂಚನೆ ಪೂರ ಬ್ರೆಡ್ಡನ್ನು ಮನ್ಪೊಡು ಅಂಚನೆ ಇಂಚನೆ ಗೀ ಪಾಡ್ದು ಫ್ರೈ ಮನ್ಪುಲ. ನನ ಇತ್ತೆ ಬ್ರೆಡ್ ಟೋಸ್ಟ್ ಮಂತಿ ಬೊಕ್ಕ ಐಕ್ ಒಂಚೂರು ಕೆಚಪ್ ಫುಲ್ ಸ್ಪ್ರೆಡ್ ಮನ್ಪಿ ಬೊಕ್ಕ ಕಾರ್ನ್ ಇಂಚ ಮಂತ್ ಪಾಡ್ಲೆ. ಕಾರ್ನ್ ಒಂಚೂರು ಚಾಟ್ ಮಸಾಲ ಪೂರ ಪಾಡ್ದಿತ್ತೆ. ನನ ಮೇನ್ ಪಂಡ ಒಂಜಿ ಚೀಸ್ದ ಶೀಟ್ ತಂದು ಐತ ಮಿತ್ತ್ ಇಂಚ ಪಾಡ್ಲೆ. ಚೀಸ್ ತಿಕ್ಕೊಂಡತೆ ಏನು ಫುಲ್ ಪಾಡ್ಲ ಇಂಚನೆ ನೆತ್ತ ಮಿತ್ತ್ ಇಂಚ ದೀದ್ ಕವರ್ ಮನ್ಪಿ ನಾನೊಂಜಿ ಬ್ರೆಡ್ ಗಟ್ಟಿಡ್ ಕವರ್ ಮಂತದ ನನ್ನ ತವಡ್ ಫ್ರೈ ಮಂತಂಡ ಈಸಿ ಒಂಜಿ ಸ್ನ್ಯಾಕ್ ಆಪುಂಡು ಜೋಕ್ಲೆಗ್. ಜೋಕ್ಲೆಡ್ಲ ಮಲ್ಲಕ್ಲೆಗ್ ಇಷ್ಟ ಆಪುಂಡು. ಟ್ರೈ ತೂಲೆ. ತವಾಟ್ ಒಂಚೂರು ಇಂಚ ಪ್ರೆಸ್ ಮನ್ಪಿ. ಜೋಕ್ಲೆಗ್ ಮಲ್ಲಕ್ಲೆಗ್ ಪೂರ ಮಸ್ತ್ ಟೇಸ್ಟಿ ಆಪುಂಡು. ಇತ್ತೆ ತೂಲೆ, ಟೇಸ್ಟಿ ಸ್ಯಾಂಡ್ವಿಚ್ ರೆಡಿ ಆಂಡ್, ಚೀಸ್ ಸ್ಯಾಂಡ್ವಿಚ್. ಜೋಕ್ಲೆಗ್ ಪೂರ ಮಂತ್ಕೊಂಡ ಮಸ್ತ್ ಎಡ್ಡೆ ಆಪುಂಡು ಜೋಕ್ಲೆಗ್. ತೂಲೆ, ಏತ್ ಚೀಸಿ ಆದ್ ಬೈದಂಡ್. ಟ್ರೈ ಮನ್ಪಿ ಮಾತೆರ್ಲ, ಟೇಸ್ಟಿ ಆಪುಂಡು. ಓಕೆ.